ಅಯ್ಯೋ ಇದು ಪುಲ್ಲದಜ ಎಂಕೆ ನೀ ಪೊಲ್ಲುತ್ತಲ್ಲ ಇನ್ನೇ. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ದೊಮ್ಮೊಂಜಿ ವೀಡಿಯೋ ಮಲ್ದಿನ ಎಡಿಟ್ ಮಲ್ಪರೆ ಟೈಮ್ ಇಪ್ಪಂದೆ ಅಂಚನೆ ಪೆಂಡಿಂಗ್ ಒರಿದಿತ್ತುಂಡು. ಸೊ ಇನ್ನು ಎಡಿಟ್ ಮಲ್ತು ನಿಗಳೊಟ್ಟಿಗೆ ಅಪ್ಲೋಡ್ ಮಾಡ್ತೊಂದುಲ್ಲ. ಮೈಕ್ ಆನ್ ಉಂಡ ತೋಪಿನಿ. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲಾರು ಮಾತೆರ್ಲ ಸೌಖ್ಯನೇ ಏನಂತೂ ಮಸ್ತ್ ಸೌಖ್ಯಲ್ಲ. ಸೊ ಇನ್ನಿ ಬೇಲೆಗೆ ರಜೆ ಇತ್ತಂಡು ಅಂಚಾದೊಡೆ ಗಪ್ಪಿದೆ ಪೋರಿತ್ತಂಡು ಪೋದು ಬತ್ತದು ಇತ್ತೆ ಲಾಗ್ನ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ. ಫ್ರೀ ಇತ್ತಂಡತ ಅಂಚಾದು ಒಂಜಿ ವೀಡಿಯೋಸ್ ಮಲ್ಪರ ಬಾಕಿ ಇತ್ತು, ಒಂಜಿ ರೀಲ್ ಮಲ್ಪರ ಇತ್ತಂಡು. ಅಂಚಾದ ಸಿಂಪಲ್ ಆದ ದಾಯಕ್ ಕೂತೊಂದು ಫ್ರೀ ಇತ್ತನಾಕ ಒಂಚೂರು ವೀಡಿಯೋಸ್ ಮಲ್ಪಕ ನಿಕ್ಲಿಗೆ ಒಂಚೂರು ಬೋರ್ ಆಪುಜಿ. ಅಂಚಾದ ಲಾಗ್ಸ್ ಮಲ್ಪಕ ಬಂದು ಲಾಗ್ನ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ. ಎಲ್ಲ ಕೂಡ ಬೇಲೆ ಉಂಡು ಅಂಚದು ಇನಿ ಒಂತೆ ಪಿದೆ ಬೇಲೆ ಇಪ್ಪನ ಕಾರಣಗೋಸ್ಕರ ರಜೆ ಪಾಡ್ದಿತ್ತೆ. ಪೋದು ಬತ್ತದ ಪೂರ ಬೇಲೆ ಮುಗಿಪಾದಾಯ್ ಬೊಕ್ಕ ನಿಗೊಲ್ಲೊಟ್ಟಿಗೆ ಲಾಸ್ಟ್ ಶೂಟ್ ಮಲ್ಪಕ ಬಂದು ಬತ್ತದಿದ್ದೆ ಕೂತೊಂದೆ. ಮೈಕ್ ಆನ್ ಉಂಡು ತೂಪು ಗಡಿ ಗಡಿ ಮೈಕ್ ಆಫ್ ಆಫ್ ಓಡು ಶೂಟ್ ಮಂತ್ ಬರ್ತೀನಿ. ಈನ ಟಾಪಿಕ್ ಪಂಡ ಇಂಥ ಲಾಗಡ್ಯಾನ ಒಂಜಿ ಅವೇನು ಎಕ್ಕಡ್ ಪಂಡ ನಿಲ್ಲಿಗೆ ಇಂಟ್ರೋಗು ಇನ್ನಂಡಲ ಒಂಜಿ ವೀಡಿಯೋಸ್ ಮಲ್ಪಕ ಬಂದು ಸಕ್ಸಸ್ ಆಪುಂಡು ಇಜ್ಜಿನ ಗೊತ್ತುಜಿ. ಸಕ್ಸಸ್ ಆಂಡ ಮಾತ್ರ ಅಪ್ಲೋಡ್ ಮಲ್ಪ ಇಜ್ಜಿನ ಮಲ್ಪರ ಪೋಪುಜಿ. ದಾದ ಪಂಡ ಒಂಜಿ ರೀಲ್ ಮಲ್ಪರ ಇತ್ತನ ಅಂಚನೆ ಒಂಜಿ ಇಂಟ್ರೋಗ್ ಒಂಜಿ ಏನಂಡಲ ಸ್ಪೆಷಲ್ ಆದ್ ಮಲ್ಪೊಡು ಅಂತ ಪಂದು ಅನ್ನೊಂದು ಇತ್ತೆ. ಮಸ್ತ್ ಟೈಮ್ ಇಡ್ಪೊಕ್ಕ ಇತ್ತೇನಿ ಫ್ರೀ ಇತ್ತೆ ಅಂಚದು ಮಲ್ಪಕ ಬಂದು ಬೊಕ್ಕದಾದ ಪಂಡ ಐಕಿತ್ತ ಫಸ್ಟ್ ಡ್ರೆಸ್ ಚೇಂಜ್ ಆವಡು ಅಂಚನೆ ವೆಸ್ಟರ್ನ್ ಮ್ಯಾರೇಡ್ ಒಂಜಿ ಡಿಫ್ರೆಂಟ್ ಆದ ಮಲ್ಪಕ ಬಂದು ಸ್ಲೀವ್ ಬತ್ತದ ಮಲ್ಪಕ ಬಂದುಲ್ಲ. ಅಂಚನೆ ಈ ಸಿಂಪಲ್ ಆಗಿ ಮೇಕಪ್ ಮಲ್ಪಕ ಬಂದು ಎಂಕ್ ಮೇಕಪ್ಡು ಝೀರೋ ನಾಲೆಜ್ ನಿಕ್ಲೆಗ್ ಆಲ್ರೆಡಿ ಗೊತ್ತುಂಡು. ಸೊ ಎನ್ನ ಮೇಕಪ್ನ ಎಲ್ಲ ಫಾಲೋ ಮಲ್ಪೊರ್ಚಿ ಸಕ್ಸಸ್ ಆ್ಯಂಡ ಫಾಲೋ ಮಲ್ಪಲೆ ಫೇಲಿಯರ್ ಆಂಡ ಮಲ್ಪರ ಹೋಗ್ಬರ್ಚಿ. ಅಂಚನೆ ಮೇಕಪ್ ಮಲ್ತ ಆಯ್ಬೊಕ್ಕ ಕಮೆಂಟ್ ಮಲ್ಪರ ಪೋಡ್ಚಿ ಅವ ಆಯ್ಬೊಕ್ಕ ಒಂದು ಪಾಡೋಡು ಒಂದು ಆಯ್ಬೊಕ್ಕ ಪಾಡೋಡು ಅವ ಆಯ್ಬೊಕ್ಕ ಇದೇ ಗೊತ್ತುಜ್ಜಿ ಯಾವುದೇ ಪಾಡ್ಯಾರ ಅಂಚ ಬರ ಕಮೆಂಟ್ ಮಲ್ಪೊರ್ಚಿ. ಇದಾಯಕ್ ಪಂಡ ಎಂಕ್ ಗೊತ್ತಿಪ್ಪುನಾತಿ ಅನ್ ಲಾಗ್ಸ್ ಎಂಕಲ್ಲೊಟ್ಟಿಗೆ ಶೇರ್ ಮಲ್ಪುನ ಅಂಚನೆ ಯಾಲ ಯೂಟ್ಯೂಬ್ ತುದೆ ಇತ್ತನ ಪ್ರಾಡಕ್ಟ್ ಇಪ್ಪೊಡದ ಇದು ಇಲ್ಲಡು ಪ್ರಾಡಕ್ಟ್ ಇತ್ತನೈಟ್ ನಮ್ಮ ಮೇಕಪ್ ಮಲ್ಪುಡು ಪಿದಾರ್ದು ಕನತದು ಮಲ್ಪುನು ಅವು ಪೂರ ಇಂಕ್ ಇಂಟ್ರೆಸ್ಟ್ ಇಜ್ಜಿ ಐಡ್ ದುಂಬೆ ಇಂಟ್ರೆಸ್ಟ್ ಇಜ್ಜಿ ಇಂಕ್ ಐಕೋಸ್ಕರ ಇನ್ವೆಸ್ಟ್ ಮಲ್ಪುನು ಮೇಕಪ್ಗೋಸ್ಕರ ಅವು ಒಂದು ಚೂರ್ಲ ಇಂಟ್ರೆಸ್ಟ್ ಇಜ್ಜಿ. ಐಕೋಸ್ಕರ ಐಕ್ ಮತ್ತು ಆ ಕಾಂಜಿ ಪಿಂಜಿ ದುಡ್ಡವಿನ ಪೂರ ಐಕೋಸ್ಕರ ಹಾಳು ಮಲ್ಪುನಿ ಇಜ್ಜಿ. ಸೊ ಇತ್ತನೈಟ್ ಯಾನು ನಿಕೊಲೊಟ್ಟಿಗೆ ಲಾಗ್ಸ್ ಮಲ್ಪುಗ ಶೇರ್ ಮಲ್ಪುಗ ಪನ್ನಾಂಡ್ ಅಂಚದು ಇಂತಲ್ಲ ವೀಡಿಯೋ ಸಕ್ಸಸ್ ಆಪುಂಡ ತೂಕ ನಿಗೊಲೊಟ್ಟಿಗೆ ಶೇರ್ ಮಲ್ಪುವ. ಫಸ್ಟಿಗಿತ್ತ ಫೇಸ್ ಮೇಕಪ್ ಅಥವಾ ಫೇಸ್ ವಾಶ್ ಮಂತೊಂಬ ಇದೆ. ಫೇಸ್ ವಾಶ್ ಆಯ್ಬೊಕ್ಕ ಯಾನ ಯೂಟ್ಯೂಬ್ ತೂದೆ ಸಿಂಪಲ್ ಆದ ಮೇಕಪ್ ಮಲ್ಪುನ ಚಂದ ತೂದು ಮಲ್ತೊಂದಿಪ್ಪುನು ತೂಕ ಸಕ್ಸಸ್ ಆಪುಂಡ ಬಂದು ಫಸ್ಟಿಗಿತ್ತ ಯಾನ ಪಾಂಡ್ಸ್ ಮಾಯ್ಶ್ಚರೈಸರ್ ಉಂಡತ ಅವೇನು ಅಪ್ಲೈ ಮಲ್ತೊಂದುಲ್ಲ. ಪಂಡ ಏನ ಡ್ರೈ ಸ್ಕಿನ್ ಅಂಚದೊಂತೆ ಡ್ರೈ ಸ್ಕಿನ್ನಾಗಲ ಒಂದು ಪೂರ ಅಪ್ಲೈ ಮಲ್ತೋಡು ಇಜ್ಜಿಂಡ ಮೇಕಪ್ ಮಲ್ತನ ಪೂರ ಲಕ್ಕ ತೋಜುಂಡು. ಬೊಕ್ಕ ಇದಾದ ಪಂಡ ಏನ ಲೈಫ್ಡ್ ಯಾನೊಂದು ಮೇಕಪ್ ಟ್ರೈ ಮಲ್ದನ್ಲ ಇಜ್ಜಿ ಇಲ್ಲ ಅಡ್ಕುತ್ತೊಂದು ಮೇಕಪ್ ಮಲ್ತನೆ ನಾನು ಎಂಚ ತೋಜುವೆ ಮೇಕಪ್ ಮಲ್ಪೊಲಿಯ ಅಂಚ ಒಂಜಿ ದಿನಲ ಟ್ರೈ ಮಲ್ದಿಜ್ಜಿ ಇಂಕ್ ದಯಕ್ ಟ್ರೈ ಮಲ್ಪೊಡು ಅನ್ಸನ್ಲ ಇಜ್ಜಿ ಇನ್ನಿ ಅನ್ಸೊಂದುಂಡು ಅವಳ ಒಂದು ಶೂಟ್ಗೋಸ್ಕರ. ನೆಕ್ಸ್ಟ್ ದಾದ ಪಂಡ ಏನ ಲೈಫ್ಡ್ ಯಾನು ಮೇಕಪ್ ಮಲ್ತಿನ 2 times ಮಾತ್ರ. ಒಂಜಿ ಅಕ್ಕನ ಮದ್ಮೆದಪ್ಪಗ ಅವಳ ಎಡ್ಡಾತಿಜ್ಜಿ ಸಿಂಪಲ್ ಮೇಕಪ್ ಮಲ್ತಿನಪ್ಪಗ ಅಪ್ಪಗ ನಮ್ಮ ದುಂಬು ಕಿನ್ನಡಿತತೆ ಎಂಕ್ಲೆಗ್ ಈ ಮೇಕಪ್ ಐಟಿಂದು ನೆಟ್ಟ ಪೂರ ಇಂಟ್ರೆಸ್ಟ್ ಇಜ್ಜಂಡ. ನೆಕ್ಸ್ಟ್ ಅವ ಆಯ್ಬೊಕ್ಕ ಒಂಜಿ ಗ್ರ್ಯಾಂಡ್ ಮೇಕಪ್ ಎಡ್ಡೆ ಮೇಕಪ್ ಪಂದ ಐನ ಮೊರಣಿ ಫೋಟೋಶೂಟ್ಗು ನಿಕ್ಲೆಗ್ ಗೊತ್ತಿಪ್ಪು. ಸೊ ಅಂಚಾದ ಫಸ್ಟ್ಗೆ ಯಾನ ಈ ಡಾಸ್ಲರ್ ಉಂಡತ ಡಾಸ್ಲರ್ ಫೌಂಡೇಶನ್ ಉಂಡು ಅವೇನು ಅಪ್ಲೈ ಮಲ್ತೊಂದುಲ್ಲೆ ನೆಟ್ ತಿರ್ತು ಮಾತ್ರ. ಫಸ್ಟಿಗೆ ನೆಟ್ ತಿರ್ತು ಮಾತ್ರ ಅಪ್ಲೈ ಮಲ್ತುದು ಮಾಯ್ಶ್ಚರೈಸರ್ ಪಾಡ್ದು ಫಸ್ಟಿಗೆ. ನೆಕ್ಸ್ಟ್ ಈ ಫೌಂಡೇಶನ್ ಏನು ಅಪ್ಲೈ ಮಲ್ತೊಂದುಲ್ಲೆ. ಮೋನೆಡ್ ಪೂರ ಅವೇ ತೋಜರವಲ್ಲಿ ಇಷ್ಟ ಆಪುಜಿ ಸಿಂಪಲ್ ಆದ ಫೌಂಡೇಶನ್ ಪೂರ ಪಾಡ್ದು ಐಕೆ ಇಷ್ಟ ಆಪುಜಿ.
ಇಂಕ ಮೇಕಪ್ ಮಲ್ಪುನ ಪಂಡ ನೆಕ್ಲಿ ಇಷ್ಟ ಆಪುಜಿ ಇಂಕ ಅವಳವಳು ತೋಜೆರೆ ಮಾತ ಬಲ್ಲಿ ಕಾಂಪ್ಯಾಕ್ಟ್ ಪೌಡರ್ ಇಜ್ಜಿ ಗೈಸ್ ಅದಲ್ಪಿ ಕಾಂಪ್ಯಾಕ್ಟ್ ಪೌಡರ್ ಇಲ್ಲ ಸೊ ಇತ್ತೆ ಉಂತೆ ಕಾಂಪ್ಯಾಕ್ಟ್ ಪೌಡರ್ದ ಬದಲು ಇತ್ತೆ ಲಿಪ್ಸ್ಟಿಕ್ ಪಡೋದವರ ಸೊ ನಿಕ್ಲೆ ಇತ್ತೆ ತೋಜು ಎಂಜೆ ತೋಜೊಂದುಲ್ಲೆ ಬಂದ ಸಿಂಪಲ್ ಆದ ಅಂಚನೆ ಇತ್ತೆ ಸ್ಟಿಕ್ಕರ್ ಒಂಜಿ ಅಪ್ಲೈ ಮಲ್ಪೊಡು ಸ್ಟಿಕ್ಕರ್ ಅಪ್ಲೈ ಮಲ್ತಿದ್ ಬೊಕ್ಕ ಡ್ರೆಸ್ ಚೇಂಜ್ ಮಲ್ತಿ ಬೊಕ್ಕ ನಿಕ್ಲೆಗ್ ಗೊತ್ತಾಪುಂಡು ಯಾನ್ ಎಂಚ ಮೇಕಪ್ ಮಲ್ತುಂಡೆ ಪಂದ್ ಸೊ ಇತ್ತೆ ಕ್ವಿಕ್ ಆದ ಡ್ರೆಸ್ ಚೇಂಜ್ ಮಲ್ತದ್ದು ಬರ್ಪೆ ಟನ್ ಟಡಾನ್ ಸೊ ಇತ್ತೆ ಡ್ರೆಸ್ ಚೇಂಜ್ ಮಲ್ತು ಬತ್ತೆ ಈ ಸ್ಲೀವ್ ಡ್ರೆಸ್ ಪಾಡೊಂದು ಮಸ್ತ್ ಆಸೆ ಇಷ್ಟ ಆ್ಯಂಡ್ ಎಂದು ಶೋಕ್ ತೋಜೆನ ಇಜ್ಜ ಇಂಕ ಗೊತ್ತಿಜ್ಜಿ ಅಂಚನೆ ಈ ಮಸಲ್ಸ್ ಪುರೆನ ಜಾಸ್ತಿ ಅಂಚಾದ ಇಂಕ ಈ ಸ್ಲೀವ್ ಪಾಂಡ ಎಡ್ಡೆ ತೋಜುವ ಇಜ್ಜ ಅಥವಾ ಈರನ್ನೆಲೆ ನಾನು ಪನ್ಪೆರ ಪಂದೆ ಇಂಕ್ ಮಸ್ತ್ ಚಿಂತೆ ಅಂಚಾದ ಅವೇನು ಹೋಲ್ಡ್ ಉಡೇದೀತೆ ಪಾಡೋಡ ಬುಡ್ಚ ಪಂದ ಅಂಚಾದ ಈತ ದಿನ ಹೋಲ್ಡ್ ಉಡೇದಿತ್ತೆ ಸೊ ಇದೆ ಒಂದು ಶೂಟ್ ಮಲ್ಪರಿತೇನೆ ಇದೇ ಪ್ರಪೋರ ಪಾಡು ಶೈ ಅಂತ ತೂಕ ದುಂಬತ ದಿನ ಪಾಡೋಡಂದಲ್ಲ ಸೊ ಇತ್ತ ಈ ಡ್ರೆಸ್ ಒಂಜಿ ಡ್ರೆಸ್ ಇಷ್ಟ ಆದಿತ್ತು ಮಸ್ತ್ ಅಂಚನೆ ಸ್ಲೀವ್ ಒಂಜಿ ಮಲ್ಪೊಡು ಶೂಟು ಪಂದ್ ಮಸ್ತ್ ಸೆಟ್ ಉಂಡು ಫ್ರೀ ಹೇರ್ ಬುಡ್ದು ಸೊ ಅಂಚಾದ ಮೇಕಪ್ ಇಂಚ ಮಲ್ತೊಂದೆ ಸಿಂಪಲ್ ಅದು ಸೆಟ್ ಆಪುಂಡು ಐಜ ನಿಂಗೆ ಗೊತ್ತಿಜ್ಜಿ ಅವನಿಕ್ಲೆ ಕ್ಯಾಮರಾ ಅಂಚ ತೋಜೊಂದುಂಡು ಮುಲ್ಪದ ಅದನ್ನು ಡಲ್ಲ ಹಾಕೊಂಡ ಒಂಜಿ ಒಂದುಂಡು ಏನು ಪಂಡ ಕಿಬಿತ್ತ ನೆಕ್ ಸೂಟ್ ಆಪುಂಡ ತೋಡು ಸೂಟ್ ಆಂಡ ಪಾಡ್ವ ಇಜ್ಜಿನಂಡ ಸೊ ಎನ್ನಲೆಕ ಮಸ್ತ್ ಜನ ಇಪ್ಪುವರತ ಸ್ಲೀವ್ ಪಾಡೊಂದು ಆಸೆ ಇಪ್ಪುಂಡು ಬಟ್ ಇಲ್ಲಡಿ ನಂಡ ಪನ್ಪೆರ ಅಥವಾ ಈರಂಡಲ ಏನೇನು ಎನ್ನು ಬೇರೆ ನೆತ್ತ ಬಗ್ಗೆನೇ ಚಿಂತೆ ಯಾನ ಬೆತಕಲ ಎನ್ನನ ಬಗ್ಗೆ ಯಾನ್ ಚಿಂತೆ ಮಲ್ಪರೆ ಪೋಪುಜಿ ಅಂಡ ಎಂತ ಶೈ ಫೈನಲಿ ಆಂಡ ಸೊ ಶೋಕ್ ತೋಜುಂಡು ಪಂದ್ ಅನ್ಸೊಂದುಂಡು ಬೊಕ್ಕದಾದ ನಂಗೆ ಗೊತ್ತಜ್ಜಿ ನಿಕಲ್ದ ಅವರ ಕಮೆಂಟ್ ಮಲ್ಪುಲೆ ಇಂಕ್ ಶೋಕ್ ತೋಜುಂಡ ಈ ಸ್ಲೀವ್ ಅಂಚನೆ ಫ್ರೀ ಹೇರ್ ಬುಡ್ನ್ಯ ಅಂದ್ ಅಂಚನೆ ನಮ್ಮ ಮೇಕಪ್ ಸಿಂಪಲ್ ಎಂಚ ಅನ್ಪಂದ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪುಲೆ ಒಂದು ಫೋಟೋ ತೆತ್ತೀನಿ ನಾನು ತಮ್ಲೈನ್ಗೆ ಅಪ್ಲೈ ಮಲ್ಪರೆ ಸೊ ಎನ್ನ ಇತ್ತೆ ಫಾಸ್ಟ್ ಆದ ಒಂಜಿ ಶೂಟ್ ಮಲ್ಪರೆ ಉಂಡು ಅವೇನು ಪೂರ ಶೂಟ್ ಮಲ್ತೊಂಬೆ ರೀಲ್ಸ್ ಇನ್ನ ಮಲ್ಪೆ ಗೊತ್ತುಚ್ಚಿ ಸೊ ಅವು ರೆಡಿ ಆದ ಬೊಕ್ಕ ಡಿಸೈಡ್ ಮಲ್ಪೊಡ ಬರ್ಚ ಬಂದು ಬೊಕ್ಕದಾದ ಪಂಡ ಆತೆ ಗೈಸ್ ಈ ಬ್ಲಾಗ್ ಮಸ್ತ್ ಮಲ್ಲ ಅಂಡು ಅನ್ಸೊಂದುಂಡು ಬೊಕ್ಕ ಗೊತ್ತು ಜಂಕ ಸಿಂಪಲ್ ಆದ ಮೇಕಪ್ ಎನ್ನ ಮೇಕಪ್ಪನ್ನು ಫಾಲೋ ಮಲ್ಪರ ಪೋರ್ಚಿ ಎಡ್ಯಾಪಣ ಇಜ್ಜ ಗೊತ್ತಿಜ್ಜಿ ಯಾನ ಒಂಜಿ ಸಿಂಪಲ್ ಆದ ನಿಕ್ಲೆಗ್ ಏನು ಪಂಡ
ಸಿಂಪಲ್ ಅದು ಏನು ಹೈಲೈಟ್ ಕೊರೆ ಟ್ರೈ ಮಾಡ್ಪ ಓಕೆನಾ. ಈ ವ್ಲಾಗ್ ಲಾಸ್ಟ್ಗೆ ಹೈಲೈಟ್ ಕೊರೆ ಟ್ರೈ ಮಾಡ್ಪ ಬೊಕ್ಕ ಫಸ್ಟ್ ಮಂತ್ ಒಂದಿತ್ತ ಎಡಿಟ್ಸ್ ಅಂಚನೆ ಇಂಟ್ರೋ ಒಂಜಿ ವಿಡಿಯೋ ಮಲ್ಪರೊಂಡು ಅವಿನ್ ಮಂತೊಮ್ಮೆ ಟಾಟಾ ಬಾಯ್. ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವ ಎಂಚಿನ ವೀಡಿಯೋ ಬಡೋದು ಏನು ಕಮೆಂಟ್ ಬಾಕ್ಸ್ಡು ಕಮೆಂಟ್ ಮಾಡ್ತಲೆ ಅತ್ತೆ ಈ ವ್ಲಾಗ್ ಎನ್ನಡಿಗೆ ಏನು ಮಲ್ತೊಂದುಲ್ಲ ನಿಕ್ಲೆ ಇಷ್ಟ ಆತನ ಪಂದಿನೊಂದಿಲ್ಲ. ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪನ ಮತ ಪೊರ್ಚಿ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್ ಬಾಯ್, ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಗೈಸ್. ಅಯ್ಯೋ ಇದು ಪೊರ್ಲು ತೋಜುವೆ ಎಂಕೆ ಆನೇ ಪೊರ್ಲು ತೋಜೊಂದುಲ್ಲ ಇನ್ನೇ ಪೊರ್ಲು ತೋಜೊಂದುಲ್ಲ ಮಸ್ತ್ ಇಷ್ಟ ಆನಿಗೆ ನನ್ನ ಲುಕ್ ಶೋಕ್ ತೋಜುನದ ಗೈಸ್ ಎಂಕ್. ಓಕೆ ಗೈಸ್ ಬಾಯ್ ಗೈಸ್. ಇತ್ತೆ ಶೂಟ್ ಮಾತ ಮುಗ್ಗಿಂದ ಶೂಟ್ ದಾಲ ಮಲ್ದಿಜ್ಜಿ ಗೈಸ್ ಪೊಕ್ಕಡೆ ಈಟ್ ಪೂರ ರೆಡಿ ಆದ ಟೈಮ್ ವೇಸ್ಟ್ ಮಾಡಿ ನಾತೆ. ಸೊ ಹೆಂಗೆ ಅವು ದಾದ ಪಂಡ ಕ್ಯಾಮರಾ ಪರ್ಫೆಕ್ಟ್ ಅವನಿಜ್ಜಿ ಪಟ್ಟೆರ ಸ್ಟಿಕ್ ತಿಕ್ಕೊಂದಿಜ್ಜಿ. ಸೊ ಇಂಚಿತ್ನೇ ಮಲ್ಲ ಸಮಸ್ಯೆ. ಸೊ ನೆಕ್ಸ್ಟ್ ಟೈಮ್ ಒಂಜೆಡ್ಡಿ ರೀಲ್ಸ್ ಮಲ್ತೆ ಸೊ ಫೋಟೋಸ್ ಮತ್ತೆ ಕೆತ್ತಾತೆ ರೀಲ್ಸ್ ಮಲ್ತಾರೆ ಆಯ್ಜಿ ದವ್ರು ಬರ್ಸ ಬರೋನುಂಡು ಐತೆ ಹೋದು ಚಾರ್ಜ್ ದಿ ಓಡು ಐಫೋನ್ದ ಅವಸ್ಥೆ ನಿಕ್ಲೆ ಗೊತ್ತುಜ್ಜಿ ದಾದ ಪಂಡ ಗಡಿ ಚಾರ್ಜ್ ದೀದು ಸಾಕಾಪ್ನು. ಸೊ ಇತ್ತ ಫುಲ್ ಚಾರ್ಜ್ ಖಾಲಿ ಆದ ಜೋರು ಬರ್ಸ ಬರೋನುಂಡು. ಸೊ ಈ ಟೈಮ್ ಮಾಡಿ ಒಂದು ಚಾರ್ಜ್ ದೀಜಿಂದ ಇನ್ನು ಡೇ ಫುಲ್ ಏನ ಮೂಲೆ ಕುಲ್ಲೋಡಾವು ಬೋರಿಂಗ್ ಆದೆ ಅದಕ್ಕೋಸ್ಕರ ಫಸ್ಟ್ ಚಾರ್ಜ್ ದೀಪ. ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವೆ ಗೈಸ್. ಬಾಯ್ ಬಾಯ್, ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಹಸಿರು ಚಿಹ್ನೆ ಬೆಳಕಿಗಾಗಿ ಗೂಡುರೆನು ಬದುಕಿನಲ್ಲಿ ಅವಳಿಗಾಗಿ ಹಿಡಿಯಬೇಕು ನೀನು ಅದೃಷ್ಟದ ಕೈಗಾಲ. ಪ್ರೀತಿಯ ಊರ ನಾಯಕಿಯೇ ಮುತ್ತಿನ ತೇರ ದೇವತೆ ನನ್ನ ಉಸಿರಿನಲ್ಲಿ ನಿನ್ನ ಬಿಗಿದಿಡುವೆ ಉಸಿರಿರುವವರೆಗೂ ನಾ ಪೂಜಿಸುವೆ. ಈ ಆಸೆಗೆ ಏನಂತೀಯ ನನ್ನ ಭಾಷೆಗೆ ಹೂವಂತೀಯ.